ini ಕಾಂಡೆನೆ ನಾನು ಅಪ್ಪದಲ್ಲೇ ಮಲ್ತೊಂದುಲ್ಲೆ ತಿಂಡಿ ಸ್ವೀಟ್ ಪಡ್ಡು ಸುಮಾರು ಟೈಮ್ ಆನ್ ಮಲ್ಪಂದೈತೆ ಅನ್ನಿಕ್ಕೆಲ್ಲ ಪಾತ್ರೆ ಫುಲ್ ಪಾಡ್ದು ನಾನು ಫುಲ್ ಉಪ್ಪುದು ಆಪೆ ಮಗುರು ಮುಕ್ಕಾಲು ಪಾಡಿನ ಸರಿಯ ತಿಂತುಲೆ ಲಕ್ಕೊಂದು ಅಡಿಗೆ ಶುರು ಮಂತಲ್ಲ ಅಂಡ ಅಲ್ಲ ಅಡಿಗೆ ಅಂಡ್ ನಮ್ಮ ಲಕ್ಕನಾಗ ಮತ್ತೆ ಮಗ ಅದು ಅವೇ ತಿನ್ಪುನಿ ಅಡಿಗೆ ಅದು ಆಮ್ ತಿಂದೊಂದಿಲ್ಲ ತುಳು ಪಿಟ್ಟು ಜೈದಲ್ಲಿದ್ದೆ ಮಸ್ತ್ ಪಣ್ಣ ಮಸ್ತ್ ಹಠ ಮನ್ಪೋಲು ಹಾಲು ಪಣ್ಣನೆ ಅವಳು ಅಂಚ ಮನ್ಪೋಲ ಈ ಕೊಡೋದು ವೀಡಿಯೋದ ವಿಷಯನೇ ಬುಡ್ದುಬೋದಿತ್ತೆ ನಾನು ಚೂರು ಬೆನ್ನೆತ್ತನು ಇನ್ನು ತುಪ್ಪ ಮಲ್ದಿತ್ತೆ ಬಾರದ ಕೈ ಮಲ್ದೆ ಚೂರು ಸಾರಾಂಡು ಉಪ್ಪಳ ಬಂದು ಬುಡಿಯೆ ಅಪ್ಪ ತಡ್ಡಿ ನಾನು ಯೂಸ್ ಮಾಡ್ತೀನಿ ಶಾಂಪೂ ಯಾನಿ ಹಿಮಾಲಯ ಜೆಂಟಲ್ ಡೈಲಿ ಕೇರ್ ಶಾಂಪೂ ಯೂಸ್ ಮಾಡ್ತೀನಿ ದಟ್ ದಾದ ಪಂಡ ನಮಗೆ ಯೂಸ್ ಪಂಡ ಹೇರ್ ಮಸ್ತ್ ಸ್ಮೂತ್ ಆಪನು ಸ್ಮೂತ್ ಅದು ನೈಸ್ ಆಪನು ಹೇರ್ ಕೆಲವರಿಗೆ ಹೇರ್ ನೈಸ್ ಇಜ್ಜಿ ಒಂಥರ ಡ್ರೈ ಬಂದು ಮಸ್ತ್ ಟೆನ್ಷನ್ ಉಪ್ಪಿರು ಸೊ ಈ ಶಾಂಪೂ ಯೂಸ್ ಮಾಡ್ತೀನಿ ನೈಸ್ ಆಪನು ಹೇರ್ ಸ್ಮೂತ್ ಆಪನು ತುಲೆ ಮುಂದೆ ಬರೇದೇ ಉಳ್ಳೇರು ನೆಟ್ ಬರೇದೇ ಉಂಡು ನೆಕ್ಕದಾದ ಪೂರ ಯೂಸ್ ಮಲ್ತೇರು ಪೂರ ಉಂಡು ನೆಟ್ ಬರೇದು ಒಂದು ಸೂಪರ್ ಆಪುಂಡು ನಮಕ್ ನೆಟ್ ಬೇತೆ ಬರ್ಪುಂಡು ಹಿಮಾಲಯಡ್ ಏನು ಜೆಂಟಲ್ ಡೈಲಿ ಕೇರ್ ಯೂಸ್ ಮಾಡ್ಪುಂಡು ನೆಟ್ ಆ್ಯಂಟಿ ಡ್ಯಾಂಡ್ರಫ್ ಆ್ಯಂಟಿ ಹೇರ್ ಫಾಲ್ ಪೂರ ಬರ್ಪುಂಡು ಏನು ಮಾತ್ರ ಒಂದು ಯೂಸ್ ಮಾಡ್ಪುಂಡು ನಮಕ್ ಪಂಡ ನೆಟ್ಟು ಹೇರ್ ಮಸ್ತ್ ಸ್ಮೂತ್ ಆಪುಂಡು ಇನ್ನು ಹೇರ್ ತುಲೆಗೆ ನೈಸ್ ಆದುಂಡು ಮೂಲು ತುಲೆ ಹಿಂಗೆ ಬೋರ್ ಒಂದು ಇಂಗ್ಲೀಷೆಲ್ಲ ಚೆತ್ತಲ್ಲತ್ತ ಅಂಚೆ ಚಿಕ್ಕಿ ತಿಂದೊಂದುಲ್ಲ ಎನ್ನ ಫೇವ್ರೇಟ್ ಮೂರ ನಿಮ್ಮ ಎದ್ದೆ ತಂಬತ್ತಿತ್ತೀರ ಮಸ್ತ್ ತಂಬತ್ತಿತ್ತೀರ ಐಟ್ ತುಳಿತೈತು ಚಿಕ್ಕಿ ತಿಕ್ಕಿಂದು ದೆನ್ ತಿನ್ಕ ನ್ಯೂ ಜೀಬಾ ಸ್ವೀಟ್ಸ್ಗೆ ಮಲ್ಲಿ ತಿನ್ಕ ಚಿಕ್ಕಿ ಸೂಪರ್ ಉಂಡು ಇಷ್ಟ ತಿನ್ಪು ಜಾಗ ಒಂತ ತಿಂದ್ರೆ ದಕ್ಕೋಲ್ಲ ಈ ಕ್ಯಾನೆ ತಿನ್ನಲ್ಲ ಜೈದಾಲ್ತದೆ ಅಲ್ಪ ಪಾಡಕ್ಕೆ ತಲೆ ಮುದಿ ತಿಂದಾಯಪ್ಪ ನಾಳೆಗೆ ಒಂಥರ ಮುಂಕಟ್ಟು ನಾನು ಚಾವೊಂದುಂಟು ಮಗ ತೆಮ್ಮಲ ಬರ್ಪುಂಡು ಜೆತ್ತನ ಜೋರು ತೆಮ್ಮ ಬರ್ಪುಂಡು ಈ ಕ್ಯಾನ್ ಜಪ್ಪದು ಅಂಚೆ ತಲೆ ಮುದಿಯದ್ದು ಜಪ್ಪನಂತೂ ಉಸಿರಾಡಿ ಎಲ್ಲ ಸುಲಭ ಆಪುಣ ಅಂಚನೆ ತೆಮ್ಮಲ ಒಂಥರ ಕಡಿಮೆ ಆಪುಣ ಅಂಚ ಮೆಹಂದಿ ದೀದಿತ್ತೆ ಪೂರ ಪೋತುನವ వీడియో మనకు పూర మెహందీ పోతుండు आज मेरे పోయిన నుంచి ఫోటో ఉన్నాయి నీకు నోటికి షేర్ మనకు ఫ్రెండ్స్ దాని వీడియోస్ తలవాలని ಪರಾತಿಚ್ಚು ಅಲ್ಪಂದ ನಾನು 21 ಕೊಂಜೆ ದಿನ ಮಸ್ತ್ ಮಂದಿ ಮೇತನು ಓಲೆ ಬಂದು ಹೋಗ್ತೀನಿ ಅರ್ಜೆಂಟ್ ಹೋದ ಐನೇಟೊಂಜಿ ಬರ್ಸಲ್ಲ ಅದ ತಿಂಡಿ ಮಲ್ಪು ಕಾನೆ ದಾದ ಮಲ್ಪು ಬಂದೆ ಗೊತ್ತಾಗ್ಬಿಚ್ಚು ಆಲ್ರೆಡಿ ಪೂರ ಪಾನಂದಲ್ಲ ದಪ್ಪ ಆತ ಡುಮ್ಮಿ ಆತ ಒಂದು ಬರದಿಂದ ಜಾಸ್ತಿ ಡುಮ್ಮಿ ಆಪನು ಆನ್ಲೈನ್ ಪೂರ ಡ್ರೆಸ್ ಪೂರ ಪರ್ಚೇಸ್ ಮಲ್ದಿತ್ತೆ ನಿಕ್ಕುನೊಟ್ಟಿಗೆ ಶೇರ್ ಮಲ್ಪೊಡು ಪಂದೆಂದಿತ್ತೆ ಬಟ್ ಓಲ ಶೇರ್ ಮಲ್ ಬರುತ್ತೆ ಅಲ್ಲಿ ಪೂರ ಪರತ್ತು ಅಂತೆ ಇಲ್ಲಡು ಪಾಟ್ನ ಒಂದು ಪ್ಯಾಂಟ್ ಲಂಚನ ಇದು ಆನ್ಲೈನ್ಗೆ ಪರ್ಚೇಸ್ ಮಾಡ್ತಾನ ಒಂದು ಟಾಪ್ ಚಿರತೆ ದಂಚಿನ ಉಂಡು అందులో ఆన్లైన్ ఇంచిన కొంచెం కలర్స్ డిజైన్ నీకు వీడియೋ ಮಲ್ಪ ನಾನು ಪಾಡ್ದಿತ್ತೆ ಅನ್ಸತ್ತೆ ಇಲ್ಲ ಹೋದಿಪ್ಪ ನಾನು ತೂದುಪ್ಪಾರು ಒಂಜಿ ಪರ್ಚೇಸ್ ಮಾಡ್ತಿದ್ದೆ ಏನೊಂಜಿ ಅತ್ಯಂತ ಉದಾಸೀನದ ಬೇಲೆ ಒಂಜಿ ಬಾಕಿಂಡು ಡ್ರೆಸ್ ಮಾಡಿಪುನ ಕೊಂತ ಪಾಡ್ತಾರೆ 2 ದಿನದ ಡ್ರೆಸ್ ಉಂಡು ಮಡಿಪೇರ ನೆಟ್ ನನಕ್ಕೆ ಕುಳೊಂದು ಮಡಿಪೊಡು ಬೇಲೆ ಪೂರ ದಾಲ ಇಜ್ಜತ ಬೇಲೆ ಪೂರ ಆತನೇನಿ ಬೇಗನೆ ಅಂಚೆ ಇತ್ತ ನಾನು ಡ್ರೆಸ್ ಮಾಡಿಪುನ ಬೇಲೆ ಉಂಡು ನಿಂಕ್ಲ ಬೈಯಾಗ ಹಾಸ್ಪಿಟಲ್ ಹೋದಿತ್ತದ ಅಲ್ಪ ಹಾಸ್ಪಿಟಲ್ದಲ್ಲಿ ಎದುರುಕುಲೋನಿತ್ತ ಡಾಕ್ಟ್ರು ಅಲ್ಪ ಒಳ್ಳೆ ರೆಸ್ಟ್ ಮಾಡ್ತಂತೇನೆ ಅಂಚ ತುಲಿಲಿಶ ಮಾಸ್ಕ್ ಬಣ್ಣ ಏನು ಹೋಯ್ತು ತೆಪ್ಪು ಅಲ್ಲಿ ಕುಲೊಂದು ಪೋಯಿ ಪಂದು ಹಠ ಮಲ್ತೊಂದಿತ್ತಲ್ಲ ಇತ್ತೆ ವೀಡಿಯೋ ಮಲ್ಪನಾಗ ಇಂತದು ಖುಷಿ ಅಂಡಲ್ಲ ಇವಾಗ ಏನು ವೀಡಿಯೋ ಮಲ್ಪೆರೆ ಪೋಯ್ಜಿ ಮಸ್ತ್ ಅಲ್ಲಿಗೆ ದುಂಬೆ ತೀರೊಂದಿಚ್ಚ ಅಂತಲೇ ಮಾಸ್ಕ್ ಬಣ್ಣ ಹಿಂದೆ ತೊಂದಿತ್ತಲ್ಲ ಹಾಯ್ ಫ್ರೆಂಡ್ಸ್ ಇಂಕೆ ಕಡ್ಬೊಕ್ಕ ವೀಡಿಯೋನೇ ಮಲ್ಪೆರೆ ಐಜಿ ಕಡ್ ಬೈಯಾಗ ಬೊಕ್ಕ ಮಧ್ಯಾಹ್ನ ಬೊಕ್ಕ ಲಿಶುಗು ಜ್ವರ ಇತ್ತು ಬಂದು ಮರ್ದಗೆ ಇಶುಗ್ಲ ಜ್ವರ ಬಗ್ಗೆ ಉಂಡು ಪಂದಲೆ ಒಳ್ಳೆ ಜ್ವರ ಇತ್ತು ನಾವು ನಮಗೆ ಗೊತ್ತಾಗ್ತೈತ ಅಂಚ ಮರ್ದಗೆ ಹೋದ್ವತ್ತ ತುಳಿತೆ ಅಲ್ಪನೆ ಜೈದಲ್ಲ ಮಧ್ಯಾಹ್ನ ಜೆತ್ತೀಜಲ್ ಅಂಚೆ ಇತ್ತೆ ಜೈದಲ್
ಅಂಚ ಆಯ್ಬೇಕು ಹೆಂಗೆ ವ್ಲಾಗ್ ಮನ್ಪೆರ್ಲ ಆಯ್ಜಿ ಹಾಸ್ಪಿಟಲ್ಗೆ ಪೋದು ಅಲ್ಲಿಗೆ 100 ಡಿಗ್ರಿ ಅದು ಜ್ವರ ಇತ್ತುಂಡು ಎಂಕ್ಲ ಮರ್ದು ಕೊರ್ನ ಕಕ್ಕು ಬಾಲ್ ಬಂಡ ಡಾಕ್ಟರ್ ಅಂಚ ಡಾಕ್ಟ್ರ್ ಒಂಚೂರು ಮರ್ದು ಕೊರಿಯರ್ ಅಲ್ಲಿಗೆ ಸಿರಪ್ ಒಂಚಿ ಅಂಚ ಇತ್ತೊಂದು ಅರತಿನ ಮೇಲ್ಪುರ ಅರತಿನ ಐಬುಕ್ಕ ಬತ್ತದೊಂಜಿ ಟ್ಯಾಬ್ಲೆಟ್ ಕೊರ್ರೆ ಬಂದಿತ್ತಿರು ಅಯ್ನ ಕೊರ್ರೆ ಆಯ್ಜಿ ಅಲ್ಲಿ ಚೆತ್ತಲ್ಲದ ಅಂಚ ಅಯ್ನ ಕೊರ್ರೆ ಹತ್ತಿಜಿ ನನ್ನ 10 ಗಂಟೆಗೆ ಕೂಡ ಸಿರಪ್ ಕೊರ್ರೆ ಪಂತಿರ ಅಲ್ಲಿ ನನ್ನ ನಕ್ಕ 10 ಗಂಟೆಗೆ ನಾನು ಅಲ್ಲಿ ಮಿತ್ತಿ ಚೆಪ್ಪವನಿ ಸೊ ಎಲ್ಲ ಕಾಂಡಿ ಅಟ್ಟಿ ಮಲ್ಪೆರೆ ನೀರು ದೋಸೆ ಮಲ್ಪೋಗ ಪಂದು ಅರಿ ಪೂರ ನೀರು ಪಾಡ್ದಿಯೆ ಪೂರ ಬೇಲ್ಯಾಂಡ್ ಈ ತುಪ್ಪ ಮಲ್ತಿತ್ತೆ ಇನ್ನು ಈ ಡಬ್ಬಡ್ ಪಾಡ್ದಿತ್ತೆ ಅಕ್ಕನ ಡಬ್ಬ ಆ್ಯಕ್ಚುಲಿ ತುಳಿ ಶೋಕ್ ಅದು ಗಟ್ಟಿ ಅದನ್ನ ತುಪ್ಪ ಸೊ ಇನ್ನು ಇನ್ನಿತ್ತ ಬೇಲೆ ಪೂರ ಮುಗಿಂಡು ಚಲಿ ಅಕ್ಕಲ್ಲ ಜೆತ್ತಿರ್ರ ಅರ್ಜನ ಪಪ್ಪ ಮಗಳು ನಾನು ಯಾಲ್ನ ಜೆಪ್ಪುನಿ ಸೊ ಯಾಲ್ನ ವೀಡಿಯೋ ನನ್ನ ವ್ಲಾಗ್ದಲ್ಲ ಮಂತೊಂದಿಚ್ಚಿ ಫ್ರೆಂಡ್ಸ್ ಸೊ video need end month on the list. So video ishtana please like man play. Until in the first time in a video on the please subscribe man play friends. Bye bye. Thank you for watching.